ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 17/1/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಗುಲೆ ನಿಕುಲು ಈ ಗೀತಾ ಪಾಠಶಾಲೆಡು ತಮ್ಮ ಶ್ರೇಷ್ಠ ಅದೃಷ್ಟನು ಮಲ್ಪೆರಗೋಸ್ಕರ ಬೈದರು. ನಿಕುಲು ನಿರಾಕಾರ ಬಾಬರ್ದು ವಿದ್ಯೆಯನ್ನು ಓದುದು ರಾಜರ್ದಲ ರಾಜರ ಅಪಾರ. ಪ್ರಶ್ನೆ: ಕೆಲವು ಜೋಕುಲು ಭಾಗ್ಯಶಾಲಿಲು ಆದಿತ್ಯಂಡಲ ಸಹ ದುರ್ಭಾಗ್ಯಶಾಲಿಲು ಎಂಚಾಪೇರು. ಉತ್ತರ: ಏರೆಗು ಒವ್ವೇ ಕರ್ಮಬಂಧನ ಉಪ್ಪುಜಿ, ಅರ್ಥಾತ್ ಕರ್ಮಬಂಧನದ್ದು ಮುಕ್ತ ಆದುಪ್ಪೆರೋ ಅಕುಲೇ ಭಾಗ್ಯಶಾಲಿ ಜೋಕುಲಾದುಲ್ಲೇರು. ಅಂಡ ವಿದ್ಯೆದ ಕಡೆ ಗಮನ ಕೊರ್ಪುಜೀರು, ಬುದ್ಧಿ ಆ ಕಡೆ ಈ ಕಡೆ ತಿರುಗೊಂದುಪ್ಪುಂಡು ಏರೆರ್ದು ಏತು ಮಲ್ಲ ಆಸ್ತಿ ಇಕ್ಕುಂಡು ಆ ಬಾಬನ್ ನೆನಪು ಮಲ್ಪುಜಿರೋ ಅಪಗ ಭಾಗ್ಯಶಾಲಿಲು ಆದಿತ್ತಂಡಲ ಸಹ ದುರ್ಭಾಗ್ಯಶಾಲಿಲು ಪಂಡು ಪನ್ಪೇರು. ಪ್ರಶ್ನೆ: ಶ್ರೀಮತಡು ವಾವ ರಸಕುಳು ಜಿಂಜಿದಂಡು. ಉತ್ತರ: ಒಯ್ಟ್ ಅಪ್ಪ ಅಮ್ಮ ಶಿಕ್ಷಕ ಗುರು ಮಾತೆನಲ ಮತ ಒಟ್ಟಿಗೆ ಎಪ್ಪುಂಡು ಐಕ್ ಶ್ರೀಮತ ಪಂದು ಪನ್ಪೇರು. ಶ್ರೀಮತ ಸಾಕ್ರೀನ ಆದುಂಡು ಇಂದೆಟ್ಟು ಮಾತಾ ರಸಲ ಜಿಂಜಿದಂಡು. ಗೀತೆ: ಅದೃಷ್ಟನು ಬೆಳಗಿಸವಂದು ಬೈದೆ. ಓಂ ಶಾಂತಿ. ಶಿವ ಭಗವಾನ್ ವಾಚ: ಮನುಷ್ಯರು ಏಪ ಗೀತೆಯನ್ನು ತೆರಿಪವೇರು ಅಪಗ ಕೃಷ್ಣನ ಬುಧರ್ನು ಪನ್ಪೇರು. ಮುಲ್ಪ ಶಿವ ಭಗವಾನ್ ವಾಚ ಬಂದು ಪನ್ಪೇರು. ಕೆಲವರು ಸ್ವಯಂನು ಶಿವ ಭಗವಾನ್ ವಾಚ ಬಂದು ಪನ್ಪೇರು. ದಯಪಂಡ ಶಿವಬಾಬಾ ಸ್ವಯಂ ಪನ್ಪೇರು. ರಡ್ಜಲ್ಲ ಒಟ್ಟಿಗೆ ಪನ್ಪೇರು. ರಡ್ಜನಕ್ಲ ಸಹ ಜೋಕುಲಾದುಲ್ಲೇರು. ಮುಲ್ಪ ಆನು ಜೋಕುಲು ಪೊನ್ನು ಜೋಕುಲು ರಡ್ಜಲ್ಲ ಸಹ ಕುಳ್ದೇರು. ಐನಿಡ್ದವರ ಏರು ಓದವೇರು ಪಂಡು ತೆರಿದಿನೆ ಬಾಪ್ತಾದ ಓದವಂದುಲ್ಲೇರು ಪಂದು ಪನ್ಪೇರು. ಮಲ್ಲರೆಗ್ ಶಿವಬಾಬಾ ಪಂದು ಅನ್ನ ಪಂದು ಎಲ್ಯರೆಗ್ ಬ್ರಹ್ಮಬಾಬಾಗ್ ಪಂಡ ಸಹೋದರಗ್ ಪನ್ಪೇರು. ಐನಿಡ್ದವರ ಬಾಪ್ತಾದ ಪಂದು ಒಟ್ಟಿಗೆ ಪನ್ಪೇರು. ಇತ್ತೆ ಎಂಕುಲು ವಿದ್ಯಾರ್ಥಿ ಆದುಲ್ಲ ಪಂದು ನಿಕುಲು ಜೋಕ್ಲೆಗ್ ತೆರಿದನು. ಶಾಲೆದು ವಿದ್ಯಾರ್ಥಿಲು ಕುಳ್ದೇರು. ಅದೃಷ್ಟನು ಮಲ್ಪೆರಗೋಸ್ಕರ ಎಂಕುಲು ವಿದ್ಯೆನು ಓದುದು ಪರೀಕ್ಷೆನು ಪಾಸ್ ಮಲ್ಪೋಡು. ಅಲ್ಪ ಶಾರೀರಿಕ ಪರೀಕ್ಷೆಲು ಮಸ್ತ್ ಉಪ್ಪುನು. ಮುಲ್ಪ ನಿಕುಲು ಜೋಕುಲ್ನ ಮನಸ್ಸುಡು ಎಂಕುಲು ಬೇಹದ್ದ ಬಾಬಾ ಪರಮಪಿತ ಪರಮಾತ್ಮರ್ದು ಓದೊಂದುಲ್ಲ ಪಂದು ತೆರಿಯೊಂದಾರು. ಬಾಬಾ ಪಂದು ಬ್ರಹ್ಮಗ್ ಪನ್ಪುಜೇರು. ನಿರಾಕಾರ ಬಾಬನೇ ತೆರಿಪವೇರಿ ಎಂಕುಲು ಬಾಬರ್ದು ರಾಜಯೋಗನು ಕಲ್ತುದು ರಾಜರ್ದುಲ ರಾಜರಪ್ಪ ಪಂದು ನಿಕುಲಿಗೆ ತೆರಿದನು. ರಾಜರ್ಲ ಆಪರು ಬೊಕ್ಕ ಕುಡ ರಾಜರೆರ್ದುಲ ರಾಜರ್ಲ ಆಪರು. ಏರು ರಾಜ್ಯರ್ದುಲ ರಾಜರಾಪೆರೋ ಅಕಲಿನ ರಾಜರು ಪೂಜೆ ಮಲ್ಪೇರು. ಈ ಸಂಪ್ರದಾಯ ಭಾರತ ಖಂಡೋಡು ಉಂಡು. ಪತಿತ ರಾಜರು ಪಾವನ ರಾಜರೇನು ಪೂಜೆ ಮಲ್ಪೇರು. ಮಹಾರಾಜರಿಂದು ಮಲ್ಲ ಆಸ್ತಿ ಇಪ್ಪುನಂಚಿನಕಲೆಗ್ ಪನ್ಪೇರು ಪಂದು ಬಾಬನೇ ತೆರಿಪೇರು. ರಾಜರು ಇಲ್ಯಕುಲಾದುಪ್ಪೇರು. ಇತ್ತೆದ ದಿನ ಕೆಲವು ರಾಜರಡ ಮಹಾರಾಜರದಲ ಮಸ್ತ್ ಹೆಚ್ಚ ಆಸ್ತಿಪ್ಪುನು. ಕೆಲವು ಸಾಹುಕಾರರ್ಲ ರಾಜರೆರ್ದುಲ ಹೆಚ್ಚ ಆಸ್ತಿಪ್ಪುನು. ಅಲ್ಪ ಈ ರೀತಿ ಕಾನೂನುಗು ವಿರುದ್ಧವಾದ ಉಪ್ಪುಜೇರು. ಅಲ್ಪ ಮಾತಲ ನಿಯಮದ ಅನುಸಾರವಾದ ಉಪ್ಪುನು. ಮಲ್ಲ ಮಹಾರಾಜರ್ನ ಕೈತಲ ಹೆಚ್ಚ ಆಸ್ತಿಪ್ಪುನು. ಐನೆರ್ದವರ ನಮಕ್ ಬೇಹದ್ದ ಬಾಬಾ ಕುಳಿದು ವಿದ್ಯೆನು ಓದವಂದುಲ್ಲೇರು ಪಂದು ನಿಕ್ಲೆಗ್ ತೆರಿದನು. ಪರಮಾತ್ಮನು ಬುಡ್ಡ ರಾಜರೆರ್ದುಲ ರಾಜರಾದ ಸ್ವರ್ಗದ ಮಾಲೀಕರಾದ ಏರ್ಲ ಸಹ ಮಲ್ಪೆರ ಸಾಧ್ಯ ಇಚ್ಚಿ. ಸ್ವರ್ಗದ ರಚಯಿತ ನಿರಾಕಾರ ಬಾಬಾ ದುಲ್ಲೇರು. ಅರ್ನ ಪುದರು ಸ್ವರ್ಗದ ರಚಯಿತ ಬಂದು ಗಾಯನ ಮಲ್ಪೇರು. ಯಾನು ನಿಕುಲು ಜೋಕ್ಲೆಗ್ ಕುಡ ಸ್ವರಾಜ್ಯನು ಕೊರ್ದು ರಾಜರೆರ್ದುಲ ರಾಜರಾದ ಮಲ್ತೊಂದುಲ್ಲೆ ಪಂದು ಬಾಬಾ ಸ್ಪಷ್ಟವಾದ ಅಥವಾ ಸ್ವಚ್ಛವಾದ ತೆರಿಪವೇರು. ಎಂಕುಲಿತ್ತೆ ಎಂಕ್ಲ ಅದೃಷ್ಟನು ಬೆಳಗಿಸವಂದು ಬೈದ ಬೇಹದ್ದ ಅಪ್ಪರ್ದು ರಾಜರೆರ್ದುಲ ರಾಜರಾವಂದುಲ್ಲ ಪನ್ಪುನ ಏತೊಂಜಿ ಕುಶಿತ ಪಾತೆರಾದನ್ನು. ಇಂದು ಮಲ್ಲ ಪರೀಕ್ಷೆಯದುಂಡು ಶ್ರೀಮತ ತಲೆ ಕನ್ನಡ ಪುಲೆ ಇಂದೆಟ್ಟು ಬಾಬಾ
ಅತನ ಅಮ್ಮ ಶಿಕ್ಷಕ ಗುರು ಇಂಚಿನಕಲ ಮಾತಾ ಮತಕುಲು ಒಟ್ಟಿಗೆಂಡು ಪಂಡು ಬಾಬಾ ಪನ್ಪೇರು ಮಾತೆರ್ನಲ ಶಾಕ್ರಿನಾದುಲ್ಲೆ ಮಾತಾ ರಸಕುಲು ಒಂಜೆಟ್ಟೆ ಜಿಂಜಿದುಂಡು ಮಾತೆರ್ನಲ ಪ್ರಿಯತಮೆ ಒರಿಯಾದುಲ್ಲೆ ಪತಿ ತೆರೆದು ಪಾವನಾದು ಮಲ್ಪುನಂಚಿನಾರು ಬಾಬಾದುಲ್ಲೆರು ಗುರುನಾನಕ್ಗಳ ಸಹ ಅರ್ನ ಮಹಿಮೆಯನ್ನು ಮಲ್ಪೇರು ಐನೆರ್ದವರ ಅವಶ್ಯವಾದ ಅರನೇ ನೆನಪು ಮಲ್ತೊಂದಿತ್ತೇರು ಸುರುಕು ತಮ್ಮ ಕೈತಲು ಲೆತೊಂದು ಪೋಪೇರು ಐದು ಬೊಕ್ಕ ಪಾವನ ಪ್ರಪಂಚಗೂ ಕಡಪುಡುವೆರು ಇಂದು ಭಗವಂತನ ಕಾಲೇಜ್ ಆದುಂಡು ಬಂದು ಏರೇ ಬತ್ತನ್ನೆಲ್ಲ ತಿರುಪದು ಕೊರ್ಲೆ ಭಗವಾನ್ ವಾಚ ಬೇತೆ ಶಾಲೆಡು ಏಪಲ ಸಹ ಭಗವಾನ್ ವಾಚ ಬಂದು ಪನ್ಪುಜೇರು ಭಗವಂತ ನಿರಾಕಾರ ಜ್ಞಾನಸಾಗರ ಆದುಲ್ಲೇರು ಮನುಷ್ಯ ಸೃಷ್ಟಿದ ಬೀಜರೂಪ ಆದುಲ್ಲೇರು ನಿಕುಲು ಜೋಕುಲಿಗೆ ಕುಳಿದು ಮಾತೆಲ್ಲ ತೆರಿಪ ಹೊಂದುಲ್ಲೇರು ಇಂದು ಗಾಡ್ಲಿ ನಾಲೆಜ್ ಆದುಂಡು ಸರಸ್ವತಿಗೆ ಜ್ಞಾನ ದೇವತೆ ಬಂದು ಪನ್ಪೇರು ಐನೆರ್ದವರ ಅವಶ್ಯವಾದ ಭಗವಂತ ಕೊರುಪುನ ಜ್ಞಾನರ್ದು ದೇವಿ ದೇವತೆಲು ಆಪೇರು ವಕೀಲರ್ನ ವಿದ್ಯೆರ್ದು ವಕೀಲರ ಆಪೇರು ಇಂದು ಭಗವಂತ ಕೊರುಪುನ ವಿದ್ಯೆಯಾದುಂಡು ಸರಸ್ವತಿಗೂ ಭಗವಂತನೇ ಜ್ಞಾನವನ್ನು ಕೊಡ್ತೇರು ಐನೆರ್ದವರ ಎಂಚ ಸರಸ್ವತಿಗೂ ವಿದ್ಯಾ ದೇವತೆ ಬಂದು ಪನ್ಪೇರು ಅಂಚೆನೆ ನಿಕುಲು ಜೋಕುಲು ಸಹ ಆವೋಡು ಸರಸ್ವತಿಗೂ ಮಸ್ತ್ ಜೋಕುಲುಲ್ಲಿರತ್ತೆ ಆಂಡ ಪ್ರತಿಯೋರಿಯಗ್ಲ ವಿದ್ಯಾ ದೇವತೆ ಬಂದು ಪಂಡ್ರೆ ಸಾಧ್ಯ ಇಜ್ಜಿ ಈ ಸಮಯಡು ನಿಕ್ಲೆಗ್ ದೇವತೆ ಎಂದು ಪನ್ಪುಜೇರು ಅಲ್ಪ ದೇವಿ ದೇವತೆಲು ಬಂದು ಪನ್ಪೇರು ಭಗವಂತೆ ಅವಶ್ಯವಾದ ಜ್ಞಾನವನ್ನು ಕೊರ್ಪೇರು ಪ್ರತಿಯೊಂದು ವಿಷಯವೆಲ್ಲ ಧಾರಣೆ ಮಲ್ಪುವೆರು ಅಂಡ ಪದವಿಲ್ಲ ಸಹ ಮಲ್ಲಾದೆ ಕೊರ್ಪೇರು ಬಾಕಿ ದೇವತೆಲು ಭಗವಂತ ಯಾರೇ ಸಾಧ್ಯ ಇಜ್ಜಿ ಈ ಅಪ್ಪ ಅಮ್ಮ ಗಾಡ್ ಗಾಡೆಸ್ ಆಪೇರು ಅಂಡ ಆ ರೀತಿ ಆಯರೆ ಸಾಧ್ಯ ಇಜ್ಜಿ ನಿರಾಕಾರ ಬಾಬಾಗ ಭಗವಂತೆ ಬಂದು ಪನ್ಪೇರು ಈ ಸಾಕಾರಗ ಭಗವಂತೆ ಬಂದು ಪನ್ಪುಜೇರಿ ಇಂದು ಮಸ್ತ್ ಗುಹ್ಯವಾಯಿನ ಪಾತೆರ ಆದುಂಡು ಆತ್ಮ ಬೊಕ್ಕ ಪರಮಾತ್ಮನ ರೂಪ ಬೊಕ್ಕ ಸಂಬಂಧಲ ಏತೊಂಜಿ ಗುಹ್ಯವಾಯಿನ ಪಾತೆರ ಆದುಂಡು ಆ ಶಾರೀರಿಕವಾಯಿನ ಸಂಬಂಧ ಮಾಮ ಅತ್ತೆ ಅತನ ಮಾಮಿ ಚಿಕ್ಕಪ್ಪ ಇಂದು ಮಾತಲ ಸಹ ಕಾಮನಾದುಂಡು ಆಂಡ ಮುಲ್ಪ ಆತ್ಮೀಯ ಸಂಬಂಧವಾದುಂಡು ಇಂದು ಮಾತೆಲ್ಲ ತೆರಿಪೇರ ಮಸ್ತ್ ಯುಕ್ತಿ ಬೋಡು ಅಪ್ಪ ಅಮ್ಮ ಅಕ್ಷರನು ಗಾಯನ ಮಲ್ಪನಾಗ ಅವಶ್ಯವಾದ ಅರ್ಥ ಉಂಡತ್ತೆ ಆ ಅಕ್ಷರ ಅವಿನಾಶಿ ಆಪುಂಡು ಭಕ್ತಿ ಮಾರ್ಗಡು ನಡತೊಂದು ಬರ್ಪುಂಡು ನಮೆತ್ತೆ ಶಾಲೆಡು ಕುಲ್ದ ಪಂಡು ನಿಕುಲು ಜೋಕ್ಲೆಗ್ ತೆರಿತಂದು ವಿದ್ಯೆನು ಓದಿನ ಹಂಚಿನವರು ಜ್ಞಾನಸಾಗರ ಆದುಲ್ಲೇರು ಬ್ರಹ್ಮನ ಆತ್ಮಲ ಸಹ ವಿದ್ಯೆನು ಓದುಂಡು ಆ ಆತ್ಮದ ಅಪ್ಪ ಪರಮಾತ್ಮ ಆದುಲ್ಲೇರು ಆರು ಮಾತೆರೆಗ್ಲ ಅಪ್ಪ ಆದುಲ್ಲೇರು ಆರು ಗರ್ಭೋಡು ಬರ್ಪುಜೇರು ಐನೆರ್ದವರ ವಿದ್ಯೆನು ಎಂಚ ಓದುವೆರು ಅತನ ಓದಿಸವರು ಆರು ಬ್ರಹ್ಮನ ಶರೀರಡು ಬರ್ಪೇರು ಆರು ಬ್ರಹ್ಮನ ಬದಲು ಅಕುಲು ಬ್ರಹ್ಮನ ಬದಲು ಕೃಷ್ಣನ ಪುದರ್ನು ಪಾಡ್ತೇರು ಇಂದು ಡ್ರಾಮಡು ನೋಂದಣಿ ಆದುಂಡು ಎಂಚಿನ ಆಂಡಲ ತಪ್ಪ ಅಂಡ ಬಾಬನೇ ಬತ್ತೇರು ಬತ್ತದೈನು ಸರಿ ಮಲ್ತದು ತಪ್ಪು ಇಜ್ಜಂದ ಲೆಕ್ಕ ಮಲ್ಪೇರು ನಿರಾಕಾರ ಬಾಬನು ತೆರಿಯಂದಿನ ಕಾರಣ ತಬ್ಬಿ ಬಾಪೇರು ಯಾನ ನಿಕಲ್ನ ಬೇಹದ್ದದ ಅಪ್ಪ ಬೇಹದ್ದದ ಆಸ್ತಿನ ಕೊರ್ಪೆ ಪಂಡು ಬಾಬನೇ ತೆರಿಪೇರು ಲಕ್ಷ್ಮೀನಾರಾಯಣ ಸ್ವರ್ಗದ ಮಾಲಿಕೆರು ಎಂಚಾಪೇರು ಪನ್ಪುನ ಏರೆಗ್ಲ ಸಹ ತೆರಿದಿಜಿ ಅವಶ್ಯವಾದ ಏರು ಈ ರೀತಿ ಕರ್ಮನು ಕಲ್ಪವನ ಕಾರಣ ಆತೊಂಜಿ ಶ್ರೇಷ್ಠ ಪದವಿಯನ್ನು ಪ್ರಾಪ್ತಿ ಮಲ್ಪೇರು ಇಂದೇನು ಮನುಷ್ಯರು ತೆರಿಯೊಂದಿಜೇರು ಬಾಬಾ ಏತೊಂಜಿ ಪ್ರೀತಿರ್ದು ತೆರಿಪವೇರು ಏತೊಂಜಿ ಮಲ್ಲ ಶಕ್ತಿ ಉಂಡು ಇಡೀ ಪ್ರಪಂಚವನ್ನು ಪತಿ ತೆರೆನು ಪಾವನ ಮಲ್ಪನಂಚಿನ ಮಾಲೀಕರಾದುಲ್ಲೇರು ಇಂದು ಮಲ್ತದು ಮಲ್ಪನಂಚಿನ ನಾಟಕ ಆದುಂಡು ಅಂದು ನಿಕ್ಲೆಗೆ ತೆರಿದನು ನಿಕುಲು ಚಕ್ರಡು ಬರಡೆಯಪನು ಈ ರೀತಿ ಮಲ್ತೀತಿನ ನಾಟಕನು ಏರ್ಲ ಸಹ ತೆರಿಯೊಂದಿಜೇರು ನಾಟಕಡು ಎಂಕುಲು ಎಂಚ ಪಾತ್ರಧಾರಿಯಾದುಲ್ಲ ಈ ಚಕ್ರ ಎಂಚ ತಿರುಗುನು ದುಃಖೊರ್ದು ಸುಖ ಧಾಮವಾದ ಏರು ಮಲ್ಪೇರು ಬಂದು ನಿಕ್ಲೆಗೆ ತೆರಿದನು ನಿಕ್ಲೆಗ್ ಸುಖ ಧಾಮಗೋಸ್ಕರ ವಿದ್ಯೆನು ಓದವೊಂದುಲ್ಲೇರು ನಿಕುಲೆ 21 ಜನ್ಮಗೋಸ್ಕರ ಸದಾ ಸುಖಿಯಾದುಪ್ಪರು ಬೊಕ್ಕ ಬೇತೆ ಏರ್ಲ ಸಹ ಪೋಯರ ಸಾಧ್ಯ ಇಜ್ಜಿ ಸುಖಧಾಮುಡು ಅವಶ್ಯವಾದ ಒಂತೆ ಮನುಷ್ಯರುಪ್ಪೇರು ತೆರಿಪೇರಗೋಸ್ಕರ ವಿಷಯಲು ಎಡ್ಡೆಪ್ಪುಂಡು ಎಂಕುಲು ನಿಕಲ್ನ ಈರ್ನ ಜೋಕುಲಾದುಲ್ಲ ಬಂದು ಪನ್ಪೇರು ಅಂಡ ಪೂರ್ಣಾಪುನೆಟ್ಟು ಸಮಯ ಪತ್ತುಂಡು ಕೆಲವೆರ್ನ ಕರ್ಮಬಂಧನ ತಕ್ಷಣ ತುಂಡಾಪುಂಡು ಕೆಲವೆರ್ನ ಸಮಯ ಪತ್ತುಂಡು ಕೆಲವೆರು ಆ ರೀತಿ ಭಾಗ್ಯಶಾಲಿಲು ಆದುಪ್ಪೇರು ಅಕಲ್ನ ಕರ್ಮಬಂಧನ ತುಂಡಾದುಪ್ಪುಂಡು ಆಂಡ ಓದು ನೆಟ್ಟು ಗಮನ ಕೊರ್ಪುಜೇರು ಅಪಗ ಅಕಲೆಗ್ ದುರ್ಭಾಗ್ಯಶಾಲಿಲು ಬಂದು ಪನ್ಪೇರು
పుల్యల్లు మరి జోకులు పండ ఎల్లె జోకులు ఇంచినకులేడ బుద్ధి పిదర్ದು పోపును ಮುಲ್ಪ ಒರಿ ಬಾಬನೆ ನೆನಪು ಮಲ್ಪೊಡು ಐನೆರ್ದವರ ಮಸ್ತ್ ಮಲ್ಲ ಆಸ್ತಿ ತಿಕ್ಕೊಂಡು ಎಂಕ್ಲು ರಾಜ್ಯರೆಡ್ತಲ ರಾಜ್ಯರಾಪ ಪಂದು ನಿಕ್ಲೆಗ್ ತೆರಿದನು ಪತಿತ ರಾಜ್ಯರು ಎಂಚಾಪೆರು ಬೊಕ್ಕ ಪಾವನ ರಾಜ್ಯರೆಡ್ತಲ ರಾಜ್ಯರು ಎಂಚಾಪೆರು ಪನ್ಪುನ ಬಾಬನೆ ನಿಕ್ಲೆಗ್ ತೆರಿಪವೆರು ಯಾನ ಸ್ವಯಂ ಬತ್ತದು ಈ ರಾಜಯೋಗರ್ದು ರಾಜ್ಯರೆಡ್ದಲ ರಾಜ ಸ್ವರ್ಗದ ಮಾಲಿಕಾದು ಮಲ್ತೊಂದುಲ್ಲೆ ಆ ಪತಿತ ರಾಜ್ಯರು ದಾನ ಮಲ್ಪುನೆಡ್ದವರ ಆಪೆರು ಅಕ್ಲೇನು ಯಾನು ಬತ್ತದು ಮಲ್ಪುಜಿ ಅಕುಲು ಮಸ್ತ್ ದಾನಿಯಾದುಪ್ಪೇರು ದಾನ ಮಲ್ಪುನೆಡ್ದವರ ರಾಜ್ಯ ಭಾಗ್ಯ ಕುಲೊಟ್ಟು ಜನ್ಮನು ದೆತೊನೇರು ಯಾನು 21 ಜನ್ಮಗೋಸ್ಕರ ಸುಖನು ಕೊರ್ಪೆ ಐಟ್ ಒಂಜಿ ಜನ್ಮಗೋಸ್ಕರ ಆಪುಂಡು ಅಕುಲು ಪತಿತ ದುಃಖಿಲು ಆಪೇರು ಯಾನು ಬತ್ತದು ಜೋಕುಲೆನು ಪಾವನಾದು ಮಲ್ಪೆ ಮನುಷ್ಯರು ಕೇವಲ ಗಂಗಾಸ್ಥಾನ ಮಲ್ಪುನೆಡ್ದವರ ಪಾವನ ಅಂದುಪ್ಲೆ ಪಂದು ತೆರಿಯೊಂದು ಏತೊಂಜಿ ಪೆಟ್ಟುನು ತಿನ್ಪೇರು ಗಂಗಾ ಜಮುನ ಇಂಚಿನ ನದಿತ ಅತಂಡ ಸುದೇತ ಮಹಿಮೆನು ಏತೊಂಜಿ ಮಲ್ಪೇರು ಇತ್ತೆ ಮುಲ್ಪ ಮಹಿಮೆದ ಪಾತೆರೆಜ್ಜಿ ನೀರು ಸಾಗರೊಡ್ದು ಬರ್ಪುಂಡು ಆ ರೀತಿ ಮಸ್ತ್ ನದಿಕುಲು ಉಪ್ಪುಂಡು ವಿದೇಶೊಡ್ಲ ಸಹ ಮಲ್ಲ ಮಲ್ಲ ನದಿಕುಲು ಗರ್ತುದು ಮಲ್ಪೇರು ಇಂದೆಟ್ಟು ಮಲ್ಲ ಪಾತೆರದಾದೊಂಡು ಜ್ಞಾನಸಾಗರ ಬೊಕ್ಕ ಜ್ಞಾನ ಗಂಗೇರು ಏರಾದುಲ್ಲೇರು ಬಂದು ತಿರಿಯೊಂದಿಜೇರು ಶಕ್ತಿಯರು ಎಂಚಿನ ಮಲ್ಪೇರು ಐನು ಸಹ ತಿರಿಯೊಂದಿಜೇರು ವಾಸ್ತವಡು ಜ್ಞಾನಗಂಗೆ ಅತ್ತನ ಜ್ಞಾನ ಸರಸ್ವತಿ ಜಗದಂಬ ಆದಿತ್ಯರಡ ಮನುಷ್ಯರಿಗೆ ಈ ವಿಚಾರಗಳು ತಿರಿಯುತ್ತಿಪ್ಪುಜಿ ಅಕುಲು ಮಸ್ತ್ ಮಂದ ಬುದ್ಧಿ ತಕುಲು ತಿಳುವಳಿಕೆ ಹೀನರಾದುಪ್ಪೇರು ಬಾಬನೆ ಬತದು ಏತೊಂಜಿ ಬುದ್ಧಿವಂತರಾದು ಮಲ್ಪೇರು ಮೊಕ್ಲೇನು ರಾಜರೆಡ್ದುಲ ರಾಜರಾದು ಏರು ಮಲ್ಪೇರು ಪನ್ಪುನ ನಿಕುಲು ತೆರಿಪದು ಕೊರುಳಿ ಗೀತೆಡ್ಲ ಸಹ ಯಾನೇ ರಾಜರೆಡ್ದುಲ ರಾಜರಾದು ಮಲ್ಪೆ ಬಂದು ಬರೆದಿತ್ತೇರು ಮನುಷ್ಯರಿಗೆ ಇಂದು ತೆರಿತಿಜಿ ಯಾನು ಎಂಕುಲು ಸಹ ಇಂದೇನು ಸ್ವಯಂ ತೆರಿಯೊಂದಿಜ ಏರು ಇಂದೇನು ಸ್ವಯಂ ಮಲ್ತದಿರೋ ಅಕುಲು ಇತ್ತೆ ಇಜ್ಜೇರು ಅಕುಲೆ ತೆರಿಯೊಂತಿಜೇರು ಪನ್ನಾಗ ಬೇತಕಲಿಗೆ ಎಂಚೆ ತೆರಿಪೇರೆ ಸಾಧ್ಯ ಸರ್ವವ್ಯಾಪಿ ಜ್ಞಾನುಡು ಎಂಚಿನಲ ಸಹ ಪ್ರಾಪ್ತಿ ಇಜ್ಜಿ ಯೋಗ ಏರ್ನ ಜೊತೆ ಉಂಡು ಲೆಪ್ಪುನಿ ಏರೇನು ಸ್ವಯಂ ಭಗವಂತನಾದ ಪುನಗ ಲೆಪ್ಪುನಿ ಏರೇನು ಮಸ್ತ್ ಆಶ್ಚರ್ಯವಾದುಂಡು ಮಸ್ತ್ ಭಕ್ತಿ ಏರು ಮಲ್ಪೆರೋ ಅಕ್ಲೆಗೆ ಗೌರವನು ಕೊರಡಾಪುನು ಭಕ್ತಿದ ಮಾಲೆ ಉಂಡತ್ತೆ ಜ್ಞಾನ ಮಾಲೆ ರುದ್ರಮಾಲೆಯಾದುಂಡು ಇದು ಭಕ್ತಿದ ಮಾಲೆಯಾದುಂಡು ಅವು ನಿರಾಕಾರಿ ಮಾಲೆಯಾದುಂಡು ಮಾತ ಆತ್ಮಲು ಅಲ್ಪನೆ ಉಪ್ಪಿರು ಐಟ್ಲ ಸುರುತ ನಂಬರ್ ಆತ್ಮ ಏರ್ನಾದುಂಡು ಏರು ನಂಬರ್ 1 ಬರ್ಪೆರು ಸರಸ್ವತಿದ ಆತ್ಮ ಅಂಚನೆ ಬ್ರಹ್ಮನ ಆತ್ಮ ಎಡ್ಡೆ ಓದುವೆರು ಇದು ಆತ್ಮದ ಪಾತೆರಾದುಂಡು ಭಕ್ತಿ ಮಾರ್ಗಡು ಉಪ್ಪುನಗ ಮಾತ ಶಾರೀರಿಕ ಪಾತೆರಾದುಂಡು ಮುಲ್ಪ ಇಂಚಿನ ಭಕ್ತರು ಆ ರೀತಿ ಇತ್ತೇರು ಪಂದು ಅಕ್ಕನ ಶರೀರದ ಪುದರ್ನು ತೆತ್ತನುವೆರು ಅಂಡ ನಿಕುಲು ಮನುಷ್ಯರ್ನ ಪಾತೆರುಜರು ಬ್ರಹ್ಮನ ಆತ್ಮ ದಾದಾದುಂಡು ಪಂದು ನಿಕುಲು ಜೋಕ್ಲೆಗ್ ತೆರಿದೆನು ಅಕುಲು ಶರೀರವನ್ನು ಧಾರಣೆ ಮಲ್ತೊಂದು ರಾಜರೆಡ್ದುಲ ರಾಜರಾಪೆರು ಆತ್ಮ ಶರೀರಡು ಪ್ರವೇಶ ಮಲ್ತದು ರಾಜ್ಯ ಮಲ್ಪುಂಡು ಇತ್ತೆ ಈ ಸಮಯಡು ರಾಜರಾದಿಜ್ಜೇರು ರಾಜ್ಯನು ಮಲ್ಪುನನೆ ಆತ್ಮ ಆದುಂಡತ್ತೆ ಯಾನು ರಾಜ ಆದುಲ್ಲೆ ಯಾನು ಆತ್ಮ ಆದುಲ್ಲೆ ಈ ಶರೀರದ ಮಾಲಿಕ ಆದುಲ್ಲೆ ಯಾನ ಆತ್ಮ ಶರೀರದ ಪುದರು ಶ್ರೀ ನಾರಾಯಣ ಆದುಂಡು ಪಣದು ದೀವೊಂದು 5 ಬೊಕ್ಕ ರಾಜ್ಯನು ಮಲ್ಪುವೆ ಆತ್ಮನೆ ಕೇನುಂಡು ಬೊಕ್ಕ ಧಾರಣೆ ಮಲ್ಪುಂಡು ಆತ್ಮೋಡೆ ಸಂಸ್ಕಾರ ಉಪ್ಪುಂಡು ಇತ್ತೆ ಯಾನು ಶ್ರೀಮತ ತಲೆಕ ನಡತದು ಬಾಬರ್ದು ರಾಜ್ಯ ಪದವಿನ ತೆತನುವೆ ಪಂದು ನಿಖಿಲೆಗ್ ತೆರಿದನು ಬಾಪ್ತಾದ ರಡ್ಜನ್ಲ ಒಟ್ಟಿಗೆ ಸೇರ್ದು ಜೋಕುಲೆ ಪಂದು ಪನ್ಪೆರು ರಡ್ಜನಕುಲ ಜೋಕುಲೆ ಪಂದು ಪನ್ಪುನ ಅಧಿಕಾರ ಉಂಡು ಆತ್ಮಗು ನಿರಾಕಾರಿ ಜೋಕುಲೆ ಎನನೊರಿಯನೆ ನೆನಪು ಮಲ್ಪುಲೆ ಪಂದು ಪನ್ಪೆರು ಹೇ ನಿರಾಕಾರಿ ಆತ್ಮಲೆ ಹೇ ಆತ್ಮಲೆ ಎನನೊರಿಯನೆ ನೆನಪು ಮಲ್ಪುಲೆ ಪಂದು ಬೇತೆ ಏರಿಗುಲ ಪನ್ಪುನ ಅಧಿಕಾರ ಇಜ್ಜಿ ಬಾಬನೆ ಆತ್ಮದ ಜೊತೆ ಪಾತೆರುವೆರು ಹೇ ಪರಮಾತ್ಮ ಯಾನು ಆತ್ಮನು ನೆನಪು ಮಲ್ಪು ಪಂದು ಪಂಡ ಸಾಧ್ಯ ಇಜ್ಜಿ ಹೇ ಆತ್ಮಲೆ ಎನ್ನ ಒರಿ ಬಾಬನೆ ನೆನಪು ಮಲ್ಪುನಗ ಎನನು ಒರಿಯೇನೆ ಬಾಬನು ನೆನಪು ಮಲ್ಪುನಗ ಈ ಯೋಗದ ಅಗ್ನಿ ಹಿಡಿದು ನಿಖಲ್ನ ವಿಕರ್ಮದ ವಿನಾಶ ಆಪುಂಡು ಪಂದು ಪನ್ಪೇರು ಬಾಕಿ ಗಂಗಾ ಸ್ನಾನರ್ದು ಒವ್ವೆ ಪಾಪಾತ್ಮ ಪಂದುಲ ಸಹ ಪುಣ್ಯಾತ್ಮ ಎರೆ ಸಾಧ್ಯ ಇಜ್ಜಿ
ದಯಪಂಡ ಗಂಗಾ ಸ್ನಾನ ಮಲ್ತದು ಬತ್ತದು ಪಾಪನು ಮಲ್ಪೇರು. ಈ ವಿಕಾರದ ಕಾರಣ ನೋಡದೆ ಪಾಪ ಆತ್ಮರಾಪೇರು ಪಂದು ಏರ್ಲ ಸಹ ತೆರಿಯೊಂಜೇರು. ಇತ್ತೆ ನಿಕಲಿಗೆ ರಾಹುದ ಕಠಿಣವಾಯಿನ ಗ್ರಹಣ ಬತ್ತದನು ಪಂದು ಬಾಬನೇ ತೆರಿಪೇರು. ಸುರುಕು ಒಂತೆ ಗ್ರಹಣ ಇತ್ತು ಇತ್ತೆ ದಾನನು ಕೊಂಡ ಗ್ರಹಣ ಬುರ್ದು ಪೋಪುಂಡು. ಪ್ರಾಪ್ತಿಲ ಸಹ ಮಸ್ತ್ ಮಲ್ಲಾದುಂಡು. ಐನೆಡ್ದವರ ಪುರುಷಾರ್ಥಲ ಅವೇ ರೀತಿ ಮಲ್ಪುಡತ್ತೆ. ಯಾನ ನಿಖಿಲಿನ ರಾಜ್ಯರ್ದಲ ರಾಜರಾದು ಮಲ್ಪೆ ಐನೆಡ್ದವರ ಎನನು ಬೊಕ್ಕ ಆಸ್ತಿನ ನೆನಪು ಮಲ್ಪುಲೆ ಬಂದು ಬಾಬಾ ಪನ್ಪೇರು. ತಮ್ಮ 84 ಜನ್ಮನು ನೆನಪು ಮಲ್ಪುಲೆ ಐನೆಡ್ದವರ ಬಾಬನೆ ಸ್ವದರ್ಶನ ಚಕ್ರಧಾರಿ ಜೋಕುಲು ಪಂದು ಪುದರ್ನು ತೀವೊಂದೇರು. ಐನೆಡ್ದವರ ಸ್ವದರ್ಶನ ಚಕ್ರ ಜ್ಞಾನ ಬೋಡತ್ತೆ. ಪರತ್ ಪ್ರಪಂಚದ ವಿನಾಶ ಆಪುಂಡು ಪಂದು ಬಾಬನೇ ತೆರಿಪೇರು. ನಿಕ್ಲಿನ ಯಾನು ಹೊಸ ಪ್ರಪಂಚಗೂ ಲೆತೊಂದು ಪೋಪೆ. ಸನ್ಯಾಸಿಲು ಕೇವಲ ಇಲ್ಲುನು ಮರಪೇರು. ನಿಕುಲು ಇಡೀ ಪ್ರಪಂಚನೇ ಮರಪೊಡಾಪುನು. ಮುಲ್ಪ ಬಾಬನೆ ಅಶರೀರಿಯಾಲೇ ಬಂದು ಪನ್ಪೇರು. ಯಾನು ನಿಕ್ಲಿನ ಹೊಸ ಪ್ರಪಂಚಗೂ ಲೆತೊಂದು ಪೋಪೆ. ಐನೆಡ್ದವರು ಪರತ್ ಪ್ರಪಂಚನು ಪರತ್ ಶರೀರನು ಮರಪೊಡು. ಐರ್ದು ಬೊಕ್ಕ ಹೊಸ ಪ್ರಪಂಚನು ನಿಕ್ಲಿಗೆ ಹೊಸ ಶರೀರ ತಿಕ್ಕುನು ತೂಲೆ. ಕೃಷ್ಣಗ್ ಶ್ಯಾಮ ಸುಂದರ ಬಂದು ಪನ್ಪೇರು. ಸತ್ಯಗೊಟ್ಟು ಆಯೆ ಸುಂದರ ಆದುಲ್ಲೆ. ಇತ್ತೆ ಅಂತಿಮ ಜನ್ಮಡು ಪತಿತ ಆದುಲ್ಲೆ. ಐನೆಡ್ದವರ ಶ್ಯಾಮನೆ ಸುಂದರಾಪೆ. ಐದು ಬೊಕ್ಕ ಶ್ಯಾಮನೆ ಸುಂದರಾಪೆ ಪಂದು ಪನ್ಪೇರು. ಐನೆಡ್ದವರ ಶ್ಯಾಮ ಸುಂದರ ಪಂದು ಪುದರ್ನು ದೀತೇರು. ಪತಿತರಾದ ಪಂಚವಿಕಾರ ರಾವಣ ಮಲ್ಪುಂಡು. ಬೊಕ್ಕ ಕುಡ ಸುಂದರಾದ ಪೊರ್ಲಾದ ಪರಮಾತ್ಮೆ ಮಲ್ಪೇರು. ಚಿತ್ರೋಡ್ಲ ಸಹ ಯಾನೇ ಪರತ್ ಪ್ರಪಂಚನು ದೊಂಕುದು ಪೊರ್ಲಾದ ಮಲ್ಪೆ ಪಂದು ತೊಜ್ಪದೇರು. ಪೊರ್ಲು ಆತ್ಮ ಸ್ವರ್ಗದ ಮಾಲಿಕ ಆಪುಂಡು. ಪತಿತ ಆತ್ಮ ನರಕದ ಮಾಲಿಕ ಆಪುಂಡು. ಆತ್ಮನೇ ಪೊರ್ಲು ಬೊಕ್ಕ ಪತಿತ ಆಪುಂಡು. ಇತ್ತೆ ನಿಕುಲು ಪವಿತ್ರ ಅವಡು ಪಂದು ಬಾಬಾ ಪನ್ಪೇರು. ಆ ಹಠಯೋಗಿಲು ಪವಿತ್ರ ಆಯರಗೋಸ್ಕರ ಮಸ್ತ್ ಹಠನು ಮಲ್ಪೇರು. ಅಂಡ ಯೋಗ ವಿಜ್ಞಾನಪಗ ಪವಿತ್ರ ಆಯರ ಸಾಧ್ಯಜ್ಜಿ ಶಿಕ್ಷೆಯನ್ಲ ಭೋಗಿಸಿದು ಪವಿತ್ರ ಅವಡಾಪುನು. ಐನೆಡ್ದವರ ಬಾಬನು ನೆನಪು ಮಲ್ಪುಲೆ ಪಂಚ ವಿಕಾರನು ದಯಗೆ ಜಯಿಸರು ಬಲ್ಲಿ. ಈ ಕಾಮ ವಿಕಾರನೇ ಆದಿ ಮಧ್ಯ ಅಂತ್ಯ ದುಃಖನು ಕೊರ್ಪುಂಡು ಪಂದು ಬಾಬಾ ಪನ್ಪೇರು. ಏರು ವಿಕಾರನು ಜಯಿಸುಜೆರೋ ಅಕುಲು ವೈಕುಂಠದ ರಾಜರಾಯರ ಸಾಧ್ಯಜ್ಜಿ. ಐನೆಡ್ದವರ ಬಾಬಾ ನಮಕ್ ಅಪ್ಪ ಶಿಕ್ಷಕ ಸದ್ಗುರುನ ರೂಪೊಡು ಏತೊಂಜಿ ಎಡ್ಡೆ ಕರ್ಮನು ಕಲ್ಪವೊಂದುಲ್ಲೇರು. ಯೋಗ ಬಲೊಡ್ದೆ ವಿಕರ್ಮನು ವಿನಾಶ ಮಲ್ಪದು ವಿಕರ್ಮಾಜೀತ ರಾಜರಾದು ಮಲ್ಪೇರು. ವಾಸ್ತವಡು ಸತ್ಯಯುಗತ ದೇವಿ ದೇವತೆಲೆಗ್ ವಿಕರ್ಮಾಜೀತೆರೆಂದು ಪನ್ಪೇರು. ಅಲ್ಪ ವಿಕರ್ಮಲು ಆಪುಜಿ. ವಿಕರ್ಮಾಜೀತ ಸಂವತ್ಸರ ಬೊಕ್ಕ ವಿಕರ್ಮ ಸಂವತ್ಸರ ಬೇತೆ ಬೇತೆಯಾದುಂಡು. ಓರಿ ರಾಜೆ ವಿಕರ್ಮಾದ ಪೋದಿತ್ತೇನೆ ಬೊಕ್ಕ ವಿಕರ್ಮಾಜೀತ ಅಪುನಲ್ಲ ಸಹ ವಿಕರ್ಮಾಜೀತಾದ ಸಹ ಪೋದಿತ್ತೇರು. ಎಂಕುಲಿತ್ತ ವಿಕರ್ಮಾಜೀತ ಒಂದುಲ್ಲ ಐದು ಬೊಕ್ಕ ದ್ವಾಪರಿಗೊರ್ದು ಹೊಸ ವಿಕರ್ಮಲು ಪ್ರಾರಂಭ ಆಪುಂಡು. ಐನೆಡ್ದವರ ರಾಜ ವಿಕ್ರಮ ಬಂದು ಪುದರ್ನು ದೀತೇರು. ದೇವತೆಲು ವಿಕರ್ಮಾಜೀತ ಆದುಲ್ಲೇರು. ಇತ್ತೆ ಎಂಕುಲೆ ಆ ರೀತಿಯಾದ ಐದು ಬೊಕ್ಕ ವಾಮ ಮಾರ್ಗೊಡು ಬಣ್ಣಗ ವಿಕರ್ಮದ ಖಾತೆ ಪ್ರಾರಂಭ ಆಪುಂಡು. ಮುಲ್ಪದ ವಿಕರ್ಮದ ಖಾತೆ ಸಮಾಪ್ತಿ ಮಲ್ತದು ಐದು ಬೊಕ್ಕ ನಮನೆ ವಿಕರ್ಮಾಜೀತಾಪ. ಅಲ್ಪ ಒವ್ವೇ ವಿಕರ್ಮಲು ಆಪುಜಿ. ಐನೆಡ್ದವರ ನಿಕುಲು ಜೋಕ್ಲೆಗ್ ಯಾನೆ ಶ್ರೇಷ್ಠ ಅದೃಷ್ಟನು ಮಲ್ತೊಂದುಲ್ಲೆ ಪಂಡ ಯಾನೆ ಮಲ್ತದು ಕೊರ್ಪೆ ಪನ್ಪುನ ನಶೆ ಉಪ್ಪೊಡು. ಇಂದು ಅತಿ ಮಲ್ಲ ಅದೃಷ್ಟನು ಮಲ್ಪುನಂಚಿನ ಪಾಠಶಾಲೆಯಾದುಂಡು. ಅದೃಷ್ಟನು ಮಲ್ಪುನ ಪಾತೆರತ್ತು ಪಾಠಶಾಲೆಡು ಸದಾ ಅದೃಷ್ಟನು ಮಲ್ಪೇರು. ನಿಕುಲು ನರಡ್ದು ನಾರಾಯಣ ಅತ್ತುಂಡ ರಾಜೆರ್ದು ರಾಜರಾಪರು. ಅವಶ್ಯವಾದ ಪತಿತ ರಾಜರು ಪಾವನ ರಾಜರೇನು ಪೂಜೆ ಮಲ್ಪೇರು. ಯಾನೆ ನಿಕ್ಲೇನು ಪಾವನ ಅದು ಮಲ್ಪೆ. ಪತಿತ ಪ್ರಪಂಚಡು ಉಪ್ಪುನಗ ರಾಜ್ಯಭಾರ ಮಲ್ಪುಜೇರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರ್ಗುದು ತಿಕ್ಕಿನಂಚಿನ ಜೋಕಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮಿಕ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬುದ್ಧಿಡು ಸ್ವದರ್ಶನ ಚಕ್ರದ ಜ್ಞಾನನು ದೀವೊಂದು ರಾಹುನ ಗ್ರಹಣರ್ದು ಮುಕ್ತ ಆವುಡಾಪುಂಡು. ಶ್ರೇಷ್ಠ ಕರ್ಮ ಬೊಕ್ಕ ಯೋಗ ಬಲೊರ್ದು ವಿಕರ್ಮದ ಖಾತೆನು ಸಮಾಪ್ತಿ ಮಲ್ತದು ವಿಕರ್ಮಾಜೀತ ಆವುಡಾಪುಂಡು. ರಡ್ಡು ತಮ್ಮ ಶ್ರೇಷ್ಠ ಅದೃಷ್ಟವನ್ನು ಮಲ್ಪೆರಗೋಸ್ಕರ ವಿದ್ಯೆದ ಕಡೆ ಸಂಪೂರ್ಣ ಗಮನನು ಕೊರಡಾಪುಂಡು. ವರದಾನ
ಬಾಹ್ಯ ಮುಖತಿದ ರಸತ ಆಕರ್ಷಣೆದ ಬಂಧನದ ಮುಕ್ತಾಪುನಂಚಿನ ಜೀವನ್ಮುಕ್ತ ಭವ. ಬಾಹ್ಯ ಮುಖತೆ ಅರ್ಥಾತ್ ವ್ಯಕ್ತಿದ ಭಾವ ಸ್ವಭಾವ ಬೊಕ್ಕ ವ್ಯಕ್ತ ಭಾವದ ವೈಬ್ರೇಷನ್ ಸಂಕಲ್ಪ ಪಾತಿರ ಬೊಕ್ಕ ಸಂಬಂಧ ಸಂಪರ್ಕದ ಮುಖಾಂತರ ಒರಿಯಗೊರಿಯನು ವ್ಯರ್ಥದ ಕಡೆ ಉತ್ತೇಜಿಸುವನಕುಲು ಸದಾ ಒವ್ವಾಂಡಲ ಪ್ರಕಾರದ ವ್ಯರ್ಥ ಚಿಂತನೆ ಡುಪ್ಪುನಕುಲು ಆಂತರಿಕ ಸುಖ ಶಾಂತಿ ಬೊಕ್ಕ ಶಕ್ತಿರ್ದು ದೂರ ಇಂದು ಬಾಹ್ಯ ಮುಖತೆದ ರಸಲ ಸಹ ಪಿದೆ ಹಿಡ್ದು ಮಸ್ತ್ ಆಕರ್ಷಣೆ ಮಲ್ಪುನು ಐನೆಡ್ದವರ ಸುರುಕು ಇಂದೇನು ಕಟ್ಟು ಮಲ್ಪಲೆ ಅತ್ತಂಡ ಕಟ್ಟು ಮಲ್ತದ್ದು ಪಾಡ್ಲೆ ಈ ರಸನೆ ಸೂಕ್ಷ್ಮ ಬಂಧನವಾದ ಸಫಲತೆದ ಗುರಿನು ದೂರ ಮಲ್ತು ಬಿಟ್ಪುನು ಏಪ ಈ ಬಂಧನೊಡ್ದು ಮುಕ್ತಾದುಪ್ಪರು ಅಪಗ ಪನ್ಪೇರು ಜೀವನ್ ಮುಕ್ತ. ಸ್ಲೋಗನ್ ಏರು ಎಡ್ಡೆ ಅಂಚನೆ ಹಾಳು ಕರ್ಮ ಮಲ್ಪುನಕಲ್ನ ಪ್ರಭಾವದ ಬಂಧನೊಡ್ದು ಮುಕ್ತಾದುಪ್ಪೇರು ಸಾಕ್ಷಿ ಅತ್ತಂಡ ದಯಾ ಹೃದಯ ಆದುಪ್ಪೇರು ಅಕುಲೆ ತಪಸ್ವಿ ಆದುಲ್ಲೇರು. ಅಚ್ಚ ಓಂ ಶಾಂತಿ.